ಫಸ್ಟ್ ಗೂಗಲ್ ಕ್ರೋಮ್ಗೆ ಹೋದು ಫ್ರೆಶ್ ಪೇಜ್ ಇಂಚ ತೋಜುಂಡು ಗೂಗಲ್ ಕ್ರೋಮ್ ಫ್ರೆಶ್ ಪೇಜ್ ಇಂಚ ಉಪ್ಪುಂಡು ನಮ್ಮ ಅಕೌಂಟ್ ಮೂಲ ತೋಜುಂಡು ಇತ್ತೆ ಒಂಜ ಶಾರ್ಟ್ಕಟ್ ಕ್ಲಿಕ್ ಮನ್ಪೊಲಿ ಯೂಟ್ಯೂಬ್ ಶಾರ್ಟ್ಕಟ್ ಇಜಿಂದ ಸರ್ಚ್ ಆರ್ ಟೈಪ್ ವೆಬ್ ಅಡ್ರೆಸ್ ಉಂಡತೆ ಮೂಲ ಸರ್ಚ್ ಮನ್ಪೊಲಿ ಜನ ಅಡ್ರೆಸ್ ಟೈಪ್ ಮನ್ಪೊಲಿ www.youtube.com ಸರ್ಚ್ ಮಂತಂಡ ಈ ವೆಬ್ ಪೇಜ್ ತಿಕ್ಕೊಂಡು ನಿಕ್ಲೆಗ್ ಸೊ ಈ ವೆಬ್ ಪೇಜ್ ತಿಕ್ಕೊಂಡು ಒಂದು ಮೊಬೈಲ್ ವೆಬ್ ಪೇಜ್ ಒಂದು ಮೊಬೈಲ್ದ ಪೇಜ್ ಇತ್ತೆ ನಿಕ್ಲೆಗು ಒಂದೇ ಡೆಸ್ಕ್ಟಾಪ್ ಎಂಚ ತೋಜುಂಡು ಒಂದು ಬೋರ್ಡ್ ದಾಂಡ ಪನ್ಪೆ ಅನ್ ಮೂಲು 3 ಡಾಟ್ ತೋಜುಂಡತೆ ಐನ್ ಕ್ಲಿಕ್ ಮನ್ಪ್ಲೆ ಇತ್ತೆ ಮೂಲು ನಿಕ್ಲೆಗ್ ನ್ಯೂ ಟ್ಯಾಬ್ ಅನ್ನ ಆ ಫ್ರೆಶ್ ಪೇಜ್ ಫಸ್ಟ್ ತೋಜುಂಡತೆ ನ್ಯೂ ಟ್ಯಾಬ್ ಹೊತ್ತುನ ಆ ಪೇಜ್ ಪೋಪುಂಡು ತುಲೆ ಮೂಲ ತೀರ್ಥ ಬತ್ತನ ಮೂಲಿತ್ತೆ ಡೆಸ್ಕ್ಟಾಪ್ ಸೈಟ್ ಅಂತ ತೋಜುಂಡು ತುಲೆ ಐನ ಮೂಲು ಟಿಕ್ ಮಾರ್ಕ್ ಪಾಡೋಡು ಪನ ಸೆಲೆಕ್ಟ್ ಮನ್ಪೋಡಾತೆ ತುಲೆ ಡೆಸ್ಕ್ಟಾಪ್ ಸೈಟ್ ಬತ್ತದಾಂಡು ನಿಕ್ಕಲೆಗಿತ್ತೆ ಈಸಿ ಉಂಡು ಡೆಸ್ಕ್ಟಾಪ್ ಸೈಟ್ ನಿಕ್ಕಲ ಮೊಬೈಲ್ಡೆ ತಿಕ್ಕೊಂಡು ಸೊ ದಾಲ ವರಿ ಮನ್ಪೋಡು ನಿಜ್ಜಿ ನಿಕ್ಕಲ್ ಡೆಸ್ಕ್ಟಾಪ್ದ ಫೀಚರ್ಸ್ ಪೂರ ಮೊಬೈಲ್ಡೆ ತಿಕ್ಕೊಂಡು ಮೂಲ ನಿಕ್ಕಲ್ ಸೈನ್ ಇನ್ ಆಂಡ ಆಂಡ್ ಆತೆ ಸೊ ಎನ್ನೆ ವರ್ಕ್ ಮನ್ಪೋಡಿತ್ತನಲ್ಲ ಡೆಸ್ಕ್ಟಾಪ್ ಸೈಟ್ ಥ್ರೂ ನಿಕ್ಕಲ್ಲ ಓಕೆ ಡೆಸ್ಕ್ಟಾಪ್ ಇಜ್ಜಿತ್ತೆ ಬಟ್ ಮೊಬೈಲ್ ಉಂಡು ಮೊಬೈಲ್ ಡೆಸ್ಕ್ಟಾಪ್ ಎಂಚ ವರ್ಕ್ ಮನ್ಪುವರ ಅಂಚ ಮನ್ಪೋಡು ಅಂಚದಾಲ ಇತ್ತನ ನಿಕ್ಕಲ್ ಇಂದೆತ್ತ ಥ್ರೂವೇ ಪೋಲಿ ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ the video help anand anyway so please like manple subscribe manple video erek help apundu akkelegla share manple salmadu